5, 4, 3, 2, 1. Music. ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ಬ್ಲಾಗ್. ಸೊ ಇನ್ನು ನಮ್ಮ ಎಲ್ಲೆಡೆ ಆ್ಯನಿವರ್ಸರಿ. ಸೊ ಪೂರ ಪೆತ್ತಲ್ ಪೂರ ಬೈದ ಮೂರು ರಡ್ಡ ಅವಳೊಂದು ಪೆತ್ತ ನಿಲ್ಕೊಂಡು ಒಂಜಿ ಕಣ್ಣಿರು ತೂವನ್ನ ಟಿ ವಿಡ್ ಬರ್ಪೇರು ಅಂಚ ದೊಲ್ಲೆಕಾರ ತಗೊಂಡುಲ್ಲೆ. ಸೊ ಮೂರು ನಮ್ಮ ಬಾಬುಕಿನಿ ಬೈದಳು. ಹೆಲೋ ಪನ್ ಬಾಬು, ಸೇ ಹಾಯ್. ಹಾಂ, ಓ ಮೈ ಗಾಡ್, ಐಕ್ ಪಿಂಪಲ್ಸ್ ಆಗ್ತಾನೆ. ಈತ ನಮ್ಮ ಡೆಕೋರೇಷನ್ ಅವನಂತ ತೊಜೆಪಾಕ so much on the preparations. ಹವಾಮಾನ ವರದಿ. ಓಹ್ ಮಗು, ಏನಾಯ್ತು? ಏನು ನೋಡ್ತಿದ್ದಿ? ಏಯ್ ಓಯ್ ಬಾಬುಗೇನಿ. ಹಾಂ ಉಂಟಾ. ಸೊ ಉಂಟ ನಮ್ಮ ರೂಮ್ ಸ್ವಲ್ಪ ಡೆಕೋರೇಷನ್ ಅವನುಂಟು. ಹಾಂ ಓ ಕರೆಂಟ್ ಶಿ ಎಂಕಿತ ಬಾಡ ಕಾಮಿಡಿ ಕಾಮಿಡಿ ದಾದ ಮುನ್ನ ಕರೆಂಟ್ ಪೋಣಮ್ಮ. ಸೊ ಪೂರ ಐತಲ್ಲ ಕಟ್ ಕಟ್ ವೀಡಿಯೋ ಪಾಡಗ. ಸೊ ಮುಲ್ಪ ಈ ಸರಿ ನಮ್ಮ ಸಿಂಪಲ್ ಅದು ಪೂ ಪಾಡಿದೆ ಪಣ ಆಟಕ್ಕೆ ಪಾಡ್ದ ಆಲ್ರೆಡಿ. ಸೊ ಆಯ್ಕೋಸ್ಕರ ಹೇ ದಾದ ಬುದ್ಧರ್ ಬಾಲದ ನಮಗೂ ಎನ್ನು ಮರೆತು ಪ್ರದ್ಯುನ್ ಬೊಚ್ಚು ಬಾಬುನೇ ಚದು ಹಾರ್ಡ್ ವರ್ಕರ್ ನೀ ತಕ್ಕ ಈಟೆಲ್ಲ ಕೋಡ ಪರವ ತಂದು ಆಗ್ಬಿಡ್ತದೆ ನೀರಾಯ್ತಂದಿಲ್ಲ. ಸೊ ನಮ್ಮ ಬ್ಲಾಗ್ ಕಂಟಿನ್ಯೂ आपण मेरा पिंप यूट्यूब ಮರಣ ಪಾಡ್ದ ಆಟದ ಪಾಡ್ದ. ಸೊ ವೆಲ್ಕಮ್. ఏమైందో అర్థం కావట్లేదు. సడన్ గా బైక్ స్టార్ట్ అవ్వట్లేదు. ఐమ్ గెటింగ్ లేట్ ఫర్ స్టార్ట్ అవుతుంది. ಥರ್ಡ್ ವೆರಿ ಗುಡ್ ಬಲ್ಲಿ ಸರ್. ಅವ್ರು ಥರ್ಡ್ ಅಂದದಿ ಹೋಗ್ಲಿ ನಮ್ದೆಲ್ಲ ಪೊಡಿ ಭಾರಿ ಜೋರ್ಲಿ ಫಸ್ಟ್ ಗೇಮ್ ಡೇ ಫಸ್ಟ್ ಪುದರ್ ಇರ್ನ ಪ್ರತಿ ಕಾರ್ಡ್ ಕವರ್ ಕ್ಯಾಶ್ ಕ್ಲಿಪ್ ಕಾಯಿನ್ ಚಕ್ಕುಲಿ ಉಂಡಮ್ಮ. ಓ ದೇವರೇ, ಪೊಡಿ ಪೊಡಿ ಚಕ್ಕುಲಿನ ಪಕ್ಕ ಇದನ್ನ ಮಾರ ಉಲ ಹಿಡ್ದು ಹೋಗಿ ಏತಂಡ ಐಟಮ್ ಏರ್ ಲೆಕ್ಕ ಬಾಡಿಯಾರು ಏತಂಡು 8 ಏರ್ಲ ಲೆಕ್ಕ ಪಾಡೊಂದು ಇಜ್ಜೇರು ಪಂಡ ಮಿತ್ರ ಉಂತೊಂದು ಗೊಬ್ಬವನ ಅಂತ ಗೊಬ್ಬವಾಡು ಎಂಕ್ಲೆಗ ಅಂತ ಮಂಡೆ ವೆಚ್ಚ ಇಜ್ಜಿ ಹೋಗಿ ಏರ್ ಲೆಕ್ಕ ಬಾಡಿಯಾರು ಅವ್ಲು ಏರ್ ಲೆಕ್ಕ ಬಾಡಿಯಾರು ಏರ್ಲೆಜ್ಜ ಕೂಡ ಲೆಕ್ಕ ಬಾಡ್ಕೋವೆ. ಓಕೆ
One's a dog, dog two's a dog, dog three's a dog, dog four's a Dog one's a dog. ಬೇರೆ ಇಲ್ಲಿ ಅಪ್ಪನಾಗ ಮಗ್ಗಿನಿ ಎಲ್ಲೇರೆ ಕಾನ್ಸೆಪ್ಟ್ ಡಾಗ್ ಒನ್ಸ್ ಅ ಡಾಗ್ ಟೂಸ್ ಅ ಡಾಗ್ ಶೇಟ್ dog one's a dog, dog two's a dog, dog three's a dog, dog four's a dog, dog five's a dog, dog six's a dog, dog seven's a dog, dog eight's a dog. ಒಂಜಿ ಚೂರು ಕಾನ್ಫಿಡೆನ್ಸ್ ಇಪ್ಪು ಅಲ್ಪರ್ದು ದಯಪಂಡ ಸಿಗ್ನಲ್ ಬರ್ಬೋದು ಡಾಗ್ ಒನ್ಸ್ ಅ ಡಾಗ್ ಯಾನ್ ಮೂಲ ಕೈ ಲೆಕ್ಕ ಆಡ್ನ ಕೊಡ್ಚು ಬಂದದ್ದು ಅಲ್ತು ಸಪೋರ್ಟ್ ಎಂಚಿನ ಅಭಿಮಾನಿಲು ಮೇರೆಗೆ ಒಂದು ಜೋರನ ಕ್ಲಾಪ್ಸ್ ಇರೆಗಿತ್ತೆ ಬೋನಸ್ ಪಾಯಿಂಟ್ ಲೆಕ್ಕ ತಿಕ್ಕದು ಸಿಕ್ಸರ್ ಹಾಕೊಂಡು ಇರೆಗೆ ಬಾಕಿ ಸೊ ಇರುತ್ತೆ ಮೇರೆ ನಾಯ್ದ ಮರ್ಯಾದಿನ ದೆರ್ತು ಬರ್ತದೇರಿ ಸೊ ಪುಚ್ಚದ ಮರ್ಯಾದೆ ಇರ್ನ ಮೆತ್ತುಂಡು ಕಂಚಿಕಾರ ಉಂಡು ಬಾಲೆ ಕೊಲೆ ಓಕೆ 3, 2, 1 start. Cat one's a cat two's a cat, cat three's a cat, cat four's a cat, cat five's a cat, cat six's a cat, cat seven's a cat, cat eight's a cat nine's a cat, cat ten's a cat. ಒಂದು ಚೂರು ತತ್ತಲು ಓಲ್ ಗೊತ್ತಂಡ ಅದೇ ಚೂರು ತತ್ತಲು ಬಟ್ ಆರ್ನ ಎಫರ್ಟ್ಸ್ ಆ್ಯಂಡ್ ಆರ್ ಒಂಜಿ ಬಾರಿ ಒಂಜಿ ಏಕಾಗ್ರತೆ ಹಿಡಿತಾರೆ ಗ್ರೇಟ್ ನಾ ಹಿಡ್ದು ಪುಚ್ಚೆ ಆವಲಿ ನಾ ಇದ್ರು ಪುಚ್ಚೆ ವಿನ್ನಾಂಡ್ ಅದೇ ಪಣ್ಣ ಮಗ್ಗಿದು ಸೊ ಫೈನಲಿ ಸೊ ವಿನ್ನರ್ಗೆ ಜೋರಿನ ಕ್ಲಾಪ್ಸ್ ಕೊರ್ಲಿ ಶ್ರದ್ಧಾ ಬಾರಿ ಶ್ರದ್ಧೆಡ್ ಬಂತೀರಿ ಸೊ ಅಂಚದು ಶ್ರದ್ಧಾ ವಿನ್ನರ್ ಆತೀರಿ ಆ್ಯಂಡ್ ಪ್ರೈಸನ್ ಕೊರ್ರೆ ಫ್ಯಾಮಿಲಿದ ಹಿರಿಯ ಕ್ಲೇರಾನ್ ಒಂಜಿ ಕ್ಷಣ ವೇದಿಕೆ ಬರ್ತೀರ ಬಾರಿ ಖುಷಿ ಆಪುಡು ಎಸ್ ಮೇಡಮ್ ಇರಿಗೆ ಥ್ಯಾಂಕ್ ಯು ಒಂದು ನಿಮಿಷ ಇರಿಗೆ ದಾಯ ಬಂಗಾಯಿ ನಾವು ಮಗ್ಗಿ ಅರಗಿತ್ತು ದಾಳ ಗೊತ್ತಾಪ ಅಲ್ಪ ಕುಳ್ಳನಗಾರ ಭಾರಿ ಜೋರು ಆಪಿರುತ್ತೆ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಎಸ್ ವಿನ್ನರ್ಗೆ ಪ್ರೈಸ್ ಕೊರೋಡಿ ಎಸ್ ಇರ್ನ ಆಶೀರ್ವಾದ ದೊಟ್ಟಗು ಶ್ರದ್ಧಾಗೆ ಪ್ರೈಸ್ ಅನ್ನು ಕೊರಡು ಬಂದು ಈ ಮೂಲಕ ಏನಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಜೋರನ ಕ್ಲಾಪ್ಸ್ ಬರಡು ತುಕ ಸೊ ಆ ವೇದಿಕೆ ಆ ಯೌವನ ಆ ಖುಷಿ ಪೂರಲ ಈ ಕ್ಷಣ ಜೊತೆ ಆವಡು ಮೋನಿಡು ತೆಲಿಕೆ ದಿಂಜೋಡು ಸೊ ಯಾನೆ ಓಕೆ ಸೊ ಸುರುಕು ಏಪಲ ಏರು ಸುರುಕು ಪೂತ ಮಾಲೆ ಪಗಪುನ ಏರ್ ಪನ್ಲೆ ತುಗ ಓ ಯಂಗ್ಸ್ಟರ್ಸ್ ಪೂರ ಮಂಡೆ ವೆಚ್ಚರ ಬಂದ್ಪುನು ಓಕೆ ಸೊ ಸುರುಕು ಪೊಣ್ಣು ಪೂತ ಮಾಲೆ ಪಗಪುನ ಹಿಡಿದು ಬಕ್ಕ ಆಣು ಪೂತ ಮಾಲೆ ಪಗಪುನು ಓಕೆ ಸೊ ಇತ್ತೆ ನಮ್ಮ ಮದಿಮಾಲ ಪೊಣ್ಣು ಬಾರಿ ತೆಲಿಕೆಡೆ ಕಾತೊಂದುಲ್ಲೇರಿ ಸಂಚಾ ಆ ತೆಲಿಕೆಗೆ ನಿಕಲ ಜೋರಿನ ಚಪ್ಪಳ ಜೊತೆ ಆಡು 5 4 3 2 1 ಮ್ಯೂಸಿಕ್ ಮದಿಮೆಯಲ್ಲಿಂದ ಪಗಪುರಿ 5 4 3 2 1 ಚಪ್ಪಾಳೆ
ಅದಕ್ಕೆ ಭಾರಿ ಶೋಕ್ ಉಂಡು. ಸೊ ಏರಿಂಗ್ ಪೂರ ಆ ತೆಲಿಕೆ ಇಷ್ಟ ಆಗಲಿ ಒಂದು ಕ್ಲಾಸ್ ಕೊರ್ಲದಕ್ಕೆ ಸೂಪರ್. ಈ ಮುದ್ದಾದ ನಗು ಹೀಗೆ 4 3 2 1 ಮ್ಯೂಸಿಕ್ ಬಿಡೋರೈತೆ ಮತ್ತೆ ಮುಂದೆ ಮೇಲೆ ಮಗದೊಳಗೆ 5 4 3 2 1 ಜೋರನೆ ಕ್ಲಾಪ್ಸ್ ಬರೋದು ಮಾತಿಲ್ಲ. Five. ఏంది జీ 4 3 2 1 and music celebrations begins. జోరుగా చెప్పాలి. Come on. ರಡ್ ಜೋಡಿದ ವೆಡ್ಡಿಂಗ್ ಆನಿವರ್ಸರಿ ಸೆಲೆಬ್ರೇಷನ್. ಸೊ ಇತ್ತೆ ರಡ್ಡಿಗೆ ರಡ್ಡು ಕೂಡ ರಡ್ಡು ದಂಪತಿಲನ ವೆಡ್ಡಿಂಗ್ ಆನಿವರ್ಸರಿ ಜೊತೆ ಅಂಡ್ ಒಟ್ಟು ಮುಲ್ಪ ಈ ಇಲ್ಲಡು ಪ್ಲಸ್ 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 ಮಸ್ತ್ ಪಾಸಿಟಿವ್ ಎನರ್ಜಿ ಉಂಡು ನಂಗೆ ಫೀಲ್ ಆಪುಡು. ಸೊ ಅಂಚಾದ ಇಡೀ ಫ್ಯಾಮಿಲಿಗೆ ಎನ್ನ ಕಡೆ ಹಿಡ್ದು ಎನ್ನ ಮನಸ್ಸದ ಚಪ್ಪಾಳೆ ಕೊಡ್ಪೆ. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಈ ಒಗ್ಗಟ್ಟು ಈ ಪ್ರೀತಿ ಎಪ್ಪಗಳ ಇಂಚನೆ ಇಪ್ಪಡು ನಿಕಲ ನಡುಡು ಜಾಸ್ತಿ ಒಂದು ಇಪ್ಪಡ್ಕೊಂಡು ಕೊಡಂಜಿ ಸೆಲೆಬ್ರೇಷನ್ಗೆ ನಮ್ಮ ಪದ್ಧತಿ ಒಂದಿಲ್ಲ. So 5 4 3 2 1 music.
Finally. Died. Last malpun finishing the anniversary vlog and idige end maltandulla. Actually at dal paasirtine ee vlog so in the ena papa my 30th anniversary anchane akkana first anniversary ittu so ancha purane jayda good night take care bye bye next video take care bye bye